ಚೆನ್ನೇರು ಕಂಬ್ಲಡ್ ಅಕ್ಲು ಮಸ್ತ್ ಚೆನ್ನೇರು ಪಂಡ ಕೊಂಡೊಟ್ಟದ ಟೀಮ್ ಪಂಡ ಅವು ಏಮನ್ ಟೀಮ್ ವಾ ಎರುನ್ಲ ಅಕ್ಲು ಮಲ್ಪು ಅಂಚಿನ ಟೀಮ್ ಅವು ಅಲ್ಪ ಅಕ್ಲೆ ಗಂತರು ಉಂತಾಯ ರಾಯ್ಚ್ ಕೇಣೊಂದಿಜ್ಜ ವಾಣ್ ನಮಣೆ ಮಲ್ತನ ತಿರುಗುಣ್ಣೇರು ಗಂತರು ಉಂತುಜಿ ಅಂಚ ಸುಕುಮಾರ್ ಶೆಟ್ರು ಇಂಚ ಗಿಡವು ಜೇರ್ನ ನನಗೆ ಎಂಕ್ಲೆ ನ್ಯೂಸ್ ತಿಕ್ಕೊಂಡು ಸೀತಾರಾಮ್ ಶೆಟ್ರು ಪೋದು ಕೇಂಡಿರಿ ಎರು ಮಾರುಜಿ ಬಂಡೀರಿ ಎರು ಮಾರುಜಿ ಅಂಕುಲು ಎರು ಪತಂದ್ ಪೋಲಿನ ಗಿಡ ಉಂಡ ಪಾರುಂಡ ಉಂತು ಆಪುಂಡ ನಿಗಲ್ ಗಿಡಾಲಿ ನಿಗಲ್ ಇಪ್ಪಾಡು ಪಂಡೇರು ಅಂಚ ಸೀತಾರಾಮ್ ಶೆಟ್ರು ಪತ ಬತ್ತೀರಿ ಪತ ಬತ್ತದು ಕಾವಲ್ಗಟ್ಟದ ಕರೆ ಅಪಗ ಕರೆತರಿ ಮೂಡೂರು ರೂಪಾಯಿ ತುಂಬ ಅವಂತರ ಕಾವಲ್ಗಟ್ಟಿ ಮೂಡೂರು ಪಡೂರೆ ರೋಡ್ ಸೈಡ್ ಅಂದಂದು ರೋಡ್ ಸೈಡ್ ಆ ಕರೆತಡೆಗೆ ಬತ್ತೀನಿ ಏರು ಸೀದಾ ಅಡಿಗೆ ಕೊಣತ್ತೀನಿ ಅವುಲೆ ಎನ್ನ ಶಂಕರ ನಾಡೆ ಪತ್ತೊಂದು ಪಾಯ ಅಳದಂಗಟ್ಟಿ ರವಿಕುಮಾರ್ ಅಡೆ ಬತ್ತೀರಿ ಗಿಡ ಅವನಾರು ಅಲ್ಪಣಿ ಗಿಡ ಶಂಕರ ಬೊಕ ಚೆನ್ನೆ ಶಂಕರ ಬೊಕ್ಕ ಚೆನ್ನೆ ಕುದಿ ಗಿಡ ಇದೆ ಟ್ರಯಲ್ ಕುದಿ ಕುದಿ ಫಸ್ಟ್ ಕಟ್ಟನಿ ಆಣಿ ಬಾರಿ ಪೊರ್ಮುಡಿಯರು ಕೇಂಜಿ ಪಂಡ ಫಸ್ಟ್ ಅತಿ ಅಂಕಲಿಗೆ ಒಂದು ಹಂತ ಕೊಣ ರಾಯ್ಜಿ ಐದು ಬೊಕ್ಕ ಇಲ್ಲ ಕೊಣತ್ತದಂತೆ ಐಕ್ ಬಾಸೆ ಕಲ್ಪದಂತೆ ಹೋಡ್ಗೆ ಪೂರ ಕಟ್ಟಾದು ನೆಕ್ಸ್ಟ್ ಕುದಿಕ್ ಒಂಜಿ 50% ಕರೆಕ್ಟ್ ಬತ್ತಂಡಿ 50% ಎಂಗಲ ಹತೋಟಿಗೆ ಬತ್ತಂಡು ಆ ಮೂಜಿನ ಕುದಿ ಗಿಡ 100% ಹತೋಟಿಗೆ ಬತ್ತಂಡು ಒಂದು ಸಾಧನೆ ಮಲ್ತೆ ಅಂದ್ ಸಾಧನೆ ಮಾಡ್ತೆ ಅದ್ರದ್ದು ಬೊಕ್ಕ ಶಿರ್ವದ ಕಂಪ್ಲ ಅವ್ರು ಸ್ಟಾರ್ಟ್ ಆಂಡ್ ಅಪ್ಪು ಗಿಡ ಇರ ಗಿಡದ ಅಪ್ಪುನೆ ಆಗ ಕಾರ್ದ ಏರ್ನ ಪೋದ ಅಡಿಗಡೆ ಮಾಕಾಳಿ ಬೆಟ್ಟು ಸೀತಾರಾಮ್ ಸೆಟ್ನ ಪದಾರ್ಥ ಗಿಡ ಚೆನ್ನೆ ಬೊಕ್ಕ ನಿಕ್ಲ ಶಂಕರಿ ಶಂಕರ್ ಎಲ್ಲ ಚೆನ್ನೈ ಬಲ್ಲಡ ಬಲ್ ನಾಯರದ ಮಲ್ಲ ವಿಭಾಗ ಅಂದ್ ಕೊಂಡೊಟ್ಟು ಬಲ್ಲಡ ಇತ್ತೆ ಅಪಗ ಕೊಂಡೋಡು ಬಲ್ಲ ಬಲ್ಲಡೆ ಇತ್ತು ನಾಯರ್ಗೆ ಅಂಕುಲು ಫಸ್ಟ್ ದಿನ ಅಂದ್ ಅಂಚ ಕೊಣದು ಗಿಡ ದಾದ ಪುಣ್ಯ ಅಪ್ಪುಗು ಪಾರ್ರಾಯ್ಚಿ ಪಾರ್ರಾಯ್ಚಿ ಬಂದು ಬೊಕ್ಕ ಚಿತ್ತುನು ಗಿಡ ಚಿತ್ತುಗಳ ಅವು ಒಂಜಿ ಆತ್ ಏರು ಪಾರ್ಜ ಏರು ಸೋತು ಆ ಒಲೆಂಗೂರು ಚಿತ್ತರಂಜನ್ ಸೆಟ್ಟಿಂದ ಬಂತು ಎಂಕಲ್ನ ಅಲ್ಲಿ ಬದಿರದಂತೆ ದುಂಬು ಅರ್ಲ ಏರು ಗಿಡ ಅಂತೀರ ಅಂದ ಅರ್ ಗಿಡ ಏರು, ಆ ಸೋತುನು ಏರು ನೆಕ್ಸ್ಟ್ ಕಂಬಳ ಎಂಕಲಿಗೆ ಮೀಯಾರು ಮೀಯಾರು ಕಂಬಲಾಡಿ ಎಂಕಲು ಅಂಚನೆ ಗಿಡ ಫೈನಲ್ಗೆ ಬತ್ತ ಆರು ಗಿಡ ಇದೆ ಚಿತ್ತು ಅತ್ತಿ ಅಳದಂಗಡಿ ರವಿ ಗಿಡ ಅಂದ್ ರವಿನ ಮಲ್ತಾರ ಅಳದಂಗಡಿ ರವಿ ಗಿಡ ಫೈನಲ್ಗೆ ಬತ್ತ ಫೈನಲ್ಗೆ ಬತ್ತಂದ್ರೆ ಎಂಕಲಿಗೆ ಮತ್ತದ ಕರೆ ತಿಕ್ಕಿಂದ ಅಕ್ಲಿಗೆ ಉಳಾಯ್ದ ಕರೆ ಮಿಜಾರ ಅಶ್ವತ್ಥಪುರದ ಇರು ಅಪಗ ಟಾಪ್ ರೇಸ್ ನಿಜ ಟೀಮ್ ಇತ್ತಂಡ ಅತ್ತ ಮಿಜಾರ ಅಶ್ವತ್ಥಪುರತ ಎರು ನಾಯರ ತಮ್ಮಲ್ಲೆಟ್ಟು ಟಾಪ್ ಅವು ಏರ್ನ ಏರ್ ಪ್ಲೇಯರ್ ಮಿಜಾರ ಗೌಡೇರ್ ನಕಲ ಅಂದ್ ಅಪಗ ಐನ ಪಣಪ್ಪಿಲ್ ಸಾಧು ಸೆಟ್ರು ಗಿಡವಣ ನಂಬರ್ ಒರಿ ಹಂಕರೋಡ ಎರು ಗಿಡವಣ ಪದಪಿಲ್ ಸಾಧು ಸೆಟ್ರು ಆರು ಗಿಡವಣ ಉಲಾಯ್ದ ಕರೆ ತಿಕ್ಕಣ ನಂಡ ಅಶ್ವತ್ಥಪುರನು ಬಾಯಿ ಎರುಳ ಹಾಕುಜಿ ಆತ ಪಾರ ಒಂದಿತ್ತು ಎಂಕ್ಲಿಗೆ ಮತ್ತದ ಕರೆ ದಿಕ್ಕು ಎಂಕ್ಲು ಸೆಕೆಂಡ್ ಬಹುಮಾನ ತೃಪ್ತಿ ಪಡೆಯುವುದು ಅಂತ ಬತ್ತನು ಎಂಕ್ಲಿಗೆ ಅವು ಪಂಡ ಎರು ಪಾರುಂಡು ಎಂಚಲ್ಲ ಮಲ್ತದ ಆ ಎರುನ ಹಾಕೊಡು ಪನ್ಪುನ ಹಠ ಎಂಕುಲು ಬತ್ತದ ಇನ್ನ ವಿಮರ್ಶೆ ಮಲ್ತ ಕುಲೊಂದು ಕುಲುದು ನೆಕ್ಸ್ಟ್ ಕಟ್ಪಾಡಿ ಕಟ್ಪಾಡಿ ಕಂಬಳ ಕಟ್ಪಾಡಿ ಕಂಬಳಾಡಿ ಎಂಚಲ್ಲ ಮಲ್ತದ ಫೈನಲ್ ಫಸ್ಟ್ ಬರೋಡು ಆ ಎರುನ ಹಾಕೊಡು ಪನ್ಪುನ ಹಠ ಆತನೇಟ ಚೆನ್ನೇರು ಉಲಾಯಿಡ್ದ ಬಾರದು ಗೊತ್ತಿಜ್ಜಿ ಉಲಾಯ್ದ ಮೇಟ್ ಬಾರದು ಗೊತ್ತಿಜ್ಜಿ ಮತ್ತೊಡು ಒಂದೇ ಸೈಟ್ ಬಾರನೇರು ಎನ್ನ ಶಂಕರ ಇವರು ಅಡ್ಡ ಮೇಟ್ಲ ಗಿಡ ಹಾಪಿದೆ ನಾನು ಆಣಿ ಚೆನ್ನನು ಉಲ ಇರ್ತಿತ್ತು ಮತ್ತೊಡು ಗಿಡ ರಡ್ಡು ಸುತ್ತು ಎರು ದಾಲ ಪಾರ್ಜಿ ದಾಲ ಪಾರ್ಜಿ ಒಂದು ಟೈಮ್ ಚಾನ್ಸ್ ಜತ್ತಿ ಎರು ದಾಲ ಪಾರ್ಜಿ ಟೈಮಿಂಗ್ಸ್ ಕೊರ್ಚಿ ಆಂಡ ಆಟ ಬುಡ್ಜೆ ಅಂಕಲು ಪೀರ ಗಿಡ ಪೀರ ಗಿಡ ತಪ್ಪನೆ ಎರು ಸಟ್ಟ ಆಂಡ ನಾಲ್ನೇ ಸುತ್ತು ಕಾಣಂಗೆ ಎರು ಪರ್ಫೆಕ್ಟ್ ಟೈಮಿಂಗ್ ಕೊರಂಡು ಇಂಗ್ಲೆಂಡ್ ಧೈರ್ಯ ಆಂಡ್ ಈ ಟೈಮಿಂಗ್ಸ್ ಇರು ಅಶ್ವತ್ಥಪುರ ಹಾಕೋಲಿ ಬಂತು ಅಂಚ ಆನಿಲ್ಲ ಫೈನಲ್ಗೆ ಬರ್ತೇನೆ ಫೈನಲ್ ನಾನು ಅಜ್ಜಿ ಫೈನಲ್ಗೆ ಬರ್ತೇನೆ ಫೈನಲ್ ಕರೆಲ್ಲ ಅವ್ವೆ ದಿಕ್ಕಿನ ಎಂಗ್ಲೆ ಮತ್ತದ ಕರೆ ಅಕ್ಲಿಗೆ ಎಡ್ಡೆ ಕರೆ ಅಡ್ವಾಂಟೇಜ್ ಅಂದ್ ಎಂಕ್ಲ ಚೆನ್ನಾಗಿ ಸಾಲ ಅಪ್ಪಗ ಏರು ಬುಡ್ಡು ಆನಿ ಗ್ಯಾ ತೂಪಿ ಲೆಕ್ಕ ಕೋಲು ಹಾಕೊಂಡು ನಮ್ಮ ಮನೆಯಲ್ಲಿ ಆನಿ ಫಸ್ಟ್ ಮೆಡ್ಲ್ ಅಂತಾನೆ ಅವು ಯಾನು ಐನು ಎಂಕು ಬಾರಿ ನೆಂಪುದವು ಒಂಜಿ ದಯಪಂಡ ಅವು ಚೆನ್ನೇರು ಉಲ ಹಿಡ್ದು ಇಡವಣ ಎರುವೆ ಅತ್ತು ಪಾರೋಣ ಎರು ತಾಯಿ ಕಂಪೆಸನ್ ಹೆಚ್ಚು ಅಂಚ ಅಂತ ಸಾಧನೆ ಮಲ್ತಾಯಿನ ಅಳದಂಗಡಿ ರವಿಕುಮಾರ್ನ ಮೆಚ್ಚೋಡು ಆಯ್ತು ಒಂಜಿ ಎಂಚಿನ ಬಂಡ ಒಂಜಿ ಅವಿ ಅಳದಂಗಡಿ ರವಿಕುಮಾರ್ ವರಿ ಆಪತ್ ಬಂದವೆ ಏರಿ ಈಗ ಜನ ಇಜ್ಜಿಂಡಲ್ಲ ರವಿ ಡಪೋತ್ ಅವು ಏತ್ ಮಲ್ಲ ಕಂಟಡ್ದ ಏನೇ ಇಪ್ಪಾಡು ಅವು ಆಕಲ್ದ ಕೇಂದ್ರ ಇಜ್ಜಿ ಅವು ಏನ್ ಗಿಡವೆ ಅಂತ ಪನ್ಪುನ ಅಂಚಿನ ಜನ ಅಂಚ ಆಣಿ ಆಣಿರ್ದ ಬೊಕ್ಕ ಎಂಕ್ಲೆಗ್ ಅವು ಮೆಡ್ಲಾಂಡ್ ಆ ವರ್ಷೋಡು ಐನ್ ಕಂಬುಲಾಡು ಐನ್ ಫಸ್ಟ್ ಮೆಡ್ಲು ಚೆನ್ನಗ ಅಣ್ಣ ಇರು ಚೆನ್ನೆ ಬೊಕ್ಕ ಶಂಕರ ಇದೆ ಚೆನ್ನ ಬೊಕ್ಕ ಶಂಕರಿ ಇರ್ನ ಪುದರಡಿ ಗಿಡ ಅತ್ತು ಮಹಾಕಾಳಿ ಬೆಟ್ಟು ಸೀತಾರಾಮ ಸೆಟ್ ಅಂದ್ ಎರು ಇಲ್ಲ ಒಟ್ಟಿಗೆ ಇತ್ತು ಅಲ್ಪಾಡ್ದು ಅಡ್ವೇದ ಕಂಬಲಾಗಿ ಸುಕುಮಾರ್ ಸೆಟ್ರು ಎಂಕ್ಲೆಗ್ ಚೆನ್ನನವರ ಬಲ್ಲು ಕಟ್ಟ ಕೊರುಡು ಇಂಗಲ ಜವಣೇರ್ ಕೇಣೊಂದುಲ್ಲೆರ್ ನಮ್ಮ ಕಂಬಳ ಪಾರಂದುಲ್ಲು ನಮ್ಮ ಕಂಬಳ ಜವಣೇರ್ ಕೇಣೊಂದುಲ್ಲ ಸರಿ ಅತ್ತೊಂದು ಪನ್ಪುನ ನಿಕ್ಲೆಗ್ ಅಂದ್ ಅರ್ನವೇರು ನಿಕ್ಲೆಗ್ ಸೀರಿಯಸ್ ತಪ್ಪೆರ ಬುಡ್ಪುಜಿ ಅನ್ ಪಿರ ಕೊರ್ಪೆ ನಮ್ಮ ಕಂಬಳ ಒಂಜಿ ಕಟ್ಟುಗ ನಿಕ್ಲೆಗ್ ಎರು ಕೊರ್ಪೆ ಗಿಡ ಎರ ನಾಂಡೇರು ಆ ಎರು ಪಂಡ ಬಜ್ಪೆದ ರಾಜನ್ಗ್ ಮೋಡೇನ್ ಕೊರ್ಪ ಆವು ನಾನು ಐನ್ ಕಟ್ಯ ನಾಯರಡಿ ಅಂಕುಲು ಅಪಗ ಹೊಸ್ಮಾರಡಿತ್ತು ನಾವು ಅಪಗ ಅವು ದಾಲ ಸೆಮಿಟ್ ಏನ್ ಮೂಡು ಪೋಪುನು ಸುಮಾರು ಅಲ್ಪ. ಈ ಪಂಡ ಕಟ್ಟೆ ಕಟ್ಟದ ಪುಣ್ಯ ಅಕ್ಕಲು ಬಲ್ಲಡ್ ಜತ್ತೇರಿ, ಎಂಕುಲು ನಾಯರಡ್ ಜತ್ತ. ಆನ್ಲ ನಾಯರಡಿ ಎಂಕ್ಲು ಫಸ್ಟ್ ಬತ್ತನೆ, ಬಲ್ಲಡ್ ಲವ್ ಫಸ್ಟ್ ಬತ್ತನೆ. ಎರಡು ಜನ ಕಿಲೋಮೀಟರ್. ಹಾ, ಆಣಿ ಇರ್ತ ಬೊಕ್ಕ ಚೆನ್ನೇರು ಅಕಲ್ನ ಕಿದೆಕ್ ಪೋಂಡು, ಬಜ್ಜಪೇರು ಮೋಡೆ ಎಣ್ಣ ಕಿದೆಕ್ ಬತ್ತನೆ. ಇತ್ತೆ ಇರ್ ಪಂಡರು ತೇ ಪಂಡ ನಮ್ಮ ಚನ್ನನಾದಿಪ್ಪು ಅತಂಡ ಜೋರುದ ಇವನ್ ಎರುಕ್ಲೇನು ಪಳಗ ಪಳಗಿಸರ ಎಂಚ ಏತ್ ಕಷ್ಟ ಉಂಟು? ಪಳಗಿ ಸರ ಕಷ್ಟ ಉಂಟು. ನಮ್ಮನ ಹೈಟ್, ನಮ್ಮ ತಾಕತ್ತನ್ನು ತೂಪಾಯರ ಆಪುಜಿ. ಕೆಲವು ಐಕ್ ಬೋಡಿತನಂಜನ ಟ್ರಿಕ್ಸ್ ಲೇನು ಉಪಯೋಗ ಮಲ್ತದೆ ಮಲ್ಪೊಲಿ. ಅದು ಪೋಡ್ಗೆ ಕಟ್ಟಾವಳು ಎರುಕು ಪೋಡ್ಗೆ ಕಟ್ಟಾಂಡ ಎರು ಕೇಂಡು ಇರೌಡ್ದು ಹಾಕಣ ಎರು ಓವುಲ ಸರಿ ಮಲ್ಪೆರ ಆಪುಜಿ. ಪೋಡ್ಗೆ ಕಟ್ಟಾವಡು ಎರುನು ಎದುರ್ದು ಪೋಡ್ಗೆ ಕಟ್ಟಾಡು ಕೇನಂದನ ಎರು ಎದುರು ಪೋಡ್ಗೆ ಕಟ್ಟಾದು ಆಗ ಉರಿಯ ಕೇಣು ನಾವು ಏಪಗ್ಲು ಉರಿಯ ಕೇಣೊಂದೇಪು ಕೇಂಡು ಪಣ್ಲೆಗ ಕೇಂಡು ಅಂಚ ಅಂದ್ ಸಾಧನೆ. ಕಂಬಳ ಪನ್ಪುಣ ಎರುವು ಅನ್ಪುಣ ಸುಲಭಜ್ಜಿ, ಮಸ್ತ್ ಸಾಧನೆ ಉಂಟು ಅಂತೂ ತಾಳ್ಮೆ ಬೋಡು. ತಾಳ್ಮೆ ಇಚ್ಚಿಂದನ್ನ ಕಂಬಳ ದಯಪಂಡು ಇನಿ ಪಾರ್ಜಿ ಇತ್ತೆ ಪಾರ್ಜಿ ಪಾರ್ಜಿ ಪಂಡ ಐನು ಪಿರ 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 ಮಲ್ತು ಒಂಜಿ ವರ್ಷಲ ಬೋವು, ರಡ್ಡು ವರ್ಷಲ ಬೋವು. ತಾಳ್ಮೆ ಬೋಡು. ಬೊಕ್ಕ ಇಂಚಿನ ಬಂಡ ತುಂಬು ಎಂಜಿನ ಬಂಡ ಇತ್ತೆ ಎಂಜಿನ ಬಂಡ ಇತ್ತೆ ರಪ್ಪ ಆವುಡು ದುಂಬುದಾತು. ತಾಳ್ಮೆ ಇಚ್ಚಿ ಇತ್ತೆ ಕಟ್ಟಿ ಬೆಟ್ಟಿಗೆ ಮೆಡ್ಲ ಆವುಡು ಅವ ಅಂಜ ಆಪುಜಿ. ಬೊಕ್ಕ ಎರಲನೆ ಯಜಮಾನಿಯರ್ನಕ್ಲೆಗ್ ಇತ್ತೆ ಏರು ಕಟ್ನಕ್ಲೆ ದಿಂಜ ಅನುಭವ ಒಪ್ಪುಜಿ. ಈ ಒಟ್ಟಿಗೆ ಇತ್ತನಕ್ಲು ಐನು ದಾದಾನ್ಲ ಪಂಡದು ಅಂಚ ಅಂಚ ಮಲ್ತದು. ದುಡ್ಡು ಇತ್ತನಾಯ ದುಡ್ಡು ಪಾಡ್ರೆ ತಯಾರೊಪ್ಪಿ ಅಂಚಂದ ನಮ್ಮ ಎಡ ದುಡ್ಡು ಖರ್ಚು ಮಲ್ಪಾರ ಬೋಪುನ ಬೊಕ್ಕ ಅನಗತ್ಯವಾದ. ಬೊಕ್ಕ ದುಂಬುದ ದುಂಬು ಎಂಚಿನ ಬಂಟ ದುಡ್ಡು ಕುಂದು ಬರುವಂತ ಇಚ್ಛ ಒಂಜಿ ಫ್ರೆಂಡ್ಶಿಪ್ ಒಟ್ಟಿಗೆ ಬರುವಂತೀರಿ. ಇತ್ತೆ ಅಂಚಾತ್ ಇತ್ತೆ ಎರ್ಲೆನ ಯಜಮಾನಿನೇ ಕಿದೆರ್ದು ಏರ್ಬಿಡೋಣ ಅಂಚಿನ ಪರಿಸ್ಥಿತಿ ಬೈದು. ಆಡೆ ಬರ್ಪಣಕ್ಲು ಇಚ್ಚಿ ಬ್ಯಾಗ್ ಪಾಡೊಂದು ಕಂಬಳದರೆಗೆ ಬರ್ಪ. ಇಂದು ಬದಲಾವಣೆ ಆತನು ನನ್ನ ಅವು ಕಷ್ಟ ಅಂಚ. ಇತ್ತೆ ಈರ್ ಎರುಕ್ಲೆಗ್ ರಡ್ಡ್ ಪೆಟ್ಟು ಕೊರ್ಪುಂಡ ಬಾರಿ ಒಂಜಿ ಎಕ್ಸ್ಪರ್ಟ್ಗೆ ಐತ ಬಗ್ಗೆ ಪನ್ಪುಂಡ ಒಯ್ಕ ಹಾಕೋಡು ಪಂಡ ಎಂಚ ಹಾಕಂಡ ಜನ ಎರುಕ್ಲು ಎಂಚ ಪಾರುವ ಐತ ಬಗ್ಗೆ ಪನ್ಪುಂಡ. ಎರು ಗಿಡದ ಅನುಭವ ಇತ್ತಿನಟ್ಟಿ ಅನ್ ಪಣ್ವೆ ಎಕ್ಸ್ಪರ್ಟ್ ಅಂದಾಲಜ್ಜಿ. ಬುಡ್ದು ಪಾರನ ಎರು ಕೋಡೆ ಆಗೋಡು, ಗಿಡವನ ಎರು ಕೋಡೆ ಆಗೋಡು ಪನ್ಪುನ ಅಂಚಿನ ಅನುಭವ ಖಂಡಿತ ಎಂಕುಂಡು. ಆ ಎರುಕು ವಾ ಎರು ವಾಮ ಇಕ್ಕದಂಗುಂಡು ಅವೇನ ತೂದು ಇಂಚಿನ ಬೊಕ್ಕರಿಯಾಗ ಪಣಿಯರ್ಲ ಪನ್ಪೆ. ಬೊಕ್ಕ ಪೆಟ್ಟು ಎಂಚಲ ಹಾಕುಣತ್ತು ವಾ ಎರು ಎರು ಪಾರನ ಗೈನ್ ನಮ್ಮ ತೂವಣು ಎರು ಇಂಚ ರಡ್ ಪೆಟ್ಟು ಹಾಕ್ಲೆಂದು ಬಂಡ ಹಾಕೊಲಿ ಅಂಡ ಪಾರನ ಗಣ ಮತ್ತುಂಡ ವಾ ಎರು ಎಂಚಿನ ತಪ್ಪು ಮಲ್ಪುಂಡು ಐನು ತೂದು ನಮ ವಾ ಎರು ಕೋಡೆ ಪೆಟ್ಟು ಹಾಕೊಡು ಅಂತ ಪಂಡ್ ಮಲ್ಪೊಲಿ. ಬೊಕ್ಕ ಎಂಜಿನ ಬಂಡ ಇತ್ತೆದ ಗಿಡವನ ಹಾಕ್ಲಿಗೆ ಎಂಚಿನ ಬಂಡ ಮತ್ತದಿರು ಹಾಕದ ಉಲೈದ ಎರು ಬರ್ಪುನ ಅಂಚಿನ ವ್ಯವಸ್ಥೆ ಇಚ್ಚಿ. ನಿಮ್ಮ ಗಿಡವನ ಅನುಭವ ಎರು ಗಿಡದ ಅನುಭವ ಆಯ್ತದ ಯಾನ್ ಪನ್ಪುಣ ಆತಿ. ಇತ್ತೆದಕ್ಲು ಪಂಡ ಗಿಡವನ ಅಂಚೆ ಉಂತು ಏರು ದುಮ್ಮುದಕ್ಲು ಗಿಡವನಕ್ಲು ಅಂಚಾತ್ ಬೊಡ್ಪುನ ಎರುಕು ರಡ್ಡು ಮುಚ್ಚಿ ಪೆಟ್ಟು ಹಾಕದು ಬತ್ತದ ಉಲೈದ ಎರುಕು ಗಿಡವನ ಇತ್ತನ ಕಾಲ ಆಯ್ತು. ಇತ್ತೆದಕ್ಲೆಗ್ ಪಂಡ ಒಂಜಿ ಪೆಟ್ಟು ಹಾಕದ ನಿನ್ನೆ ಗಿಡವನು ಅವು ಅಂಚತ್ ಕ್ರಮ ಮಂಡ ಅಂಚೈತಿ ಅಂಚ ಗಿಡವಡು ಅಂಚ ಗಿಡ ಮಾತ್ರ. ಬೊಕ್ಕ ಪೆಟ್ಟು ಒಟ್ರಾಸಿ ಪೆಟ್ಟು ಹಾಕೋಣ ಹಾಕಂಡ ಎರುಲ ಅಂತ ಹಾಳಾಪುಂಡು. ಅತ್ತ ಐಕ್ ಎಂಚಿನ ಕಾಕುರಿಂದೇ ಗೊತ್ತಾಪುಜಿ. ಓಲೋಲ ಹಾಕಂಡ ಎಂಚಿನ ಕಾಕುರಿಂದೇ ಗೊತ್ತಾಪುಜಿ. ಕೆಲವದಕ್ಲು ಗಂತ್ರಿ ಉಂತುನಲ್ಪ ಹಾಕುಯಿರು ಆಯರು ಗಂತ್ರೆ ಉಂತೆರಗೆ ಉಂಟು. ಬೊಕ್ಕ ಬೊಕ್ಕ ಅವು ಓಲು ಉಂತುನಿ ಗಂತ್ರೆ ಬೋದು ಉಂತು ಇತ್ತ ಪುರ ಇಜ್ಜಿ ಹಾಕ್ಯಾರ ಉಡುಪುಜೀರ ಅಪಗ ಪುರ ಅದು ಹಾಕೊಂದು ಹಾಕೊಂದೆ ಪುನ ಅವು ಪುರ ಅಂಚದ್ ಆತ್. ಆ ಪೆಟ್ಟಿಡ್ಲ ಒಂಜಿ ಒಂಜಿ ಇಂಚಿನಡೆಗೆ ಹಾಕೊಡು ಪನ್ಪುನ ಅಂಚಿನ ವ್ಯವಸ್ಥೆ ಉಂಟು.